ಹಾಯ್ ಹಲೋ ಮಾತ ಎಂಚೆಲ್ಲರ್ ಮಾಮಿ ಮರ್ಮಲ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನ್ನು ನಮ್ಮನ ಲೇಔಟದ ಮಾತ ಜನ ಸೇರಿದು ಆಟುಡೊಂಜಿ ದಿನದ ಲೇಸ್ ಮಲ್ತೊಂದುಲ್ಲ ಎಂಕುಲು ಒಂದು ನಮ್ಮ ಈ ಸಲ ಫಸ್ಟ್ ಟೈಮ್ ಮಲ್ತೊಂದಿಪ್ಪಿನಿ. ಎಂಕುಲೊಂಜಿ 23 ಐಟಮ್ಸ್ ಮಲ್ದ ಪಂಡ ಲೇಔಟದ ಮಾತ ಜನಲ ಒಂಜಿ 2-3 ಐಟಮ್ ಪೂರ ಮಲ್ತು ಪಸಂದ್ ಬರ್ಪಿನಿ ಅಂಚ ಬೊಕ ಎಂಕುಲೊಂದು ಪೂರೈತೆ ಸೆಟ್ಟಿಂಗ್ ಪೂರ ಮಲ್ತ ಆಂಡ್ ಒಂದು ವಿಡಿಯೋ ನಿಗುಲು ಎಂಡ ಮುಟಲ ತೂಲೆ ನಿಗ್ಲಿಗಳು ಒಂದು ಎಡ್ಡೆ ಆವು ಪಂದೆ ಆನೆ ಎಣ್ಣುವೆ. ಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾಯೇಶು ಸರ್ವದ. ವಿಘ್ನಲೇನ ಅಧಿಪತಿ ಆಯ್ನಂಚಿನ ಆನೆ ಮೋನೆದ ಗಣಪತಿನ ದುಂಬತ್ತದಿ ಒಂದು ಅಂಚನೆ ನಮ್ಮ ಉಂಡಾರು ಊರ್ದ ಕಾಪುನ ಶ್ರೀ ವಿಷ್ಣುಮೂರ್ತಿ ದೇವರಿಗೆ ಅಡ್ಡ ಬೋರೊಂದು ಅಂಚನೆ ನಮ್ಮ ಊರ್ದ ಜಿಮದಿ ಬಂಟ ಮುಗ್ಲೆಂದನೆ ತಂದು ಮೂಡಾಯಿ ಗಟ್ಟದ ಸಾಲು ಪಡ್ಡಾಯಿ ಕಣ್ಗೆತ್ತಂದೆ ಗಡಿ ಬೊರ್ಪಿನ ಕಡಲು ನಡುಟುಂಡು ನಮ್ಮ ಪೊರ್ಲ ತುಳುವ ನಾಡು. ಅಂಚನೆ ನಮ್ಮ ಕಲ್ಯಾಣ್ ಲೇಔಟ್ ಕುಟುಂಬದ 1ನೇ ವರ್ಷದ ಉಚ್ಚಾಯದ ಆಟಿದ ಲೇಸ್ ಮಲ್ತೊಂದಿಲ್ಲ ಐಕು ಬೇದಿನ ಮಾತ ತುಳುವಪ್ಪೆ ಜೋಕ್ಲೆಗು ಎನ್ನ ಉಡಲ ತಿಂಜಿನ ಸೊಲ್ಮೆನ್ ಮೋಕೆದ ಬಿನ್ನೆರನೆ ಎದುಕೊನುಗ ರಮೇಶ್ ಕೋಟಿಯನ್ ಮೇಲೆ ದುಂಬತ್ತದ ಹಾಸಿನ ರಾವುಡು ಬಂದು ಕೇನೊಂದಿಲ್ಲ. ಸುಧಾಕರ್ ಅಂಚನ್ ಮೇರ್ಲ ದುಂಬತ್ತದ ಹಾಸಿನ ರಾವುಡು ಬಂದು ಕೇನೊಂದಿಲ್ಲ. ದಿನೇಶ್ ಶೆಟ್ಟಿ ಮೇರ್ಲ ದುಂಬತ್ತದ ಹಾಸಿನ ರಾವುಡು ಬಂದು ಕೇನೊಂದಿಲ್ಲ. ಒಮ್ಮೆ ಕಾರ್ಯಕ್ರಮ ಶುರು ಮಲ್ಪೊಡು ದುಂಬು ದೇವರನ್ನ ಸ್ಮರಣೆ ಮಲ್ತೊಂದು ಶುರು ಮಲ್ಪೊಡಿಗೆ ಸುರುಕು ಪ್ರಾರ್ಥನೆ ಗಜಭಜನ ಹೇ ರಂಬ ವಿಜಯಧ್ವಜ ಏಕದಂತ ವೈಕಲಾಂತ ಸಿದ್ಧಿ ಸಿದ್ಧಿ ಬಯಲಾಕಾಂತ ಏಕದಂತ ವೈಕಲಾಂತ ಸಿದ್ಧಿ ಸಿದ್ಧಿ ಬಯಲಾಕಾಂತ ಗಜಭಜನ ಹೇ ರಂಬ ಬಚ್ಚರೆ ಬಜ್ಜೆ ಕೊಟ್ಟಿನ ಮೂಲಕ ಗೌರವಿಸುವುದಿಲ್ಲ. ರಮೇಶ್ ಕೋಟ್ಯನ್ ಮೇರೆಗೂ ಶ್ರೀಯ ಮೇರೆ ಬಚ್ಚರೆ ಬಜ್ಜೆ ಕೊಟ್ಟು ಗೌರವಿಸೋಳು ಬಂದು ಕೇನೊಂದಿಲ್ಲ. ಸುಧಾಕರ್ ಅಂಚನ್ ಮೇರೆಗೂ ಆಶೀಶ್ ಮೇರೆ ಬಚ್ಚರೆ ಬಜ್ಜೆ ಕೊಟ್ಟು ಗೌರವಿಸೋಳು ಕಾಣುವುದಿಲ್ಲ. ಇದೇ ಉದ್ಘಾಟನೆ ಕಾರ್ಯಕ್ರಮದ ಮೂಲಕ ಈ ಕಾರ್ಯಕ್ರಮವನ್ನು ಪಂಡ ದುಂಬುದ ಕಾಲುಡು ಆಟಿಡು ಬಾರಿ ಬಂಗ ಉಪ್ಪನಗ ಆಗುಲು ತೇವು ಜಂಕ್ ಕನಿಲೆ ఒక ತೇವುದ ಪತ್ರೊಡೆ ఒక ಕುಕ್ಕು ನೀರು ಪಾಡ್ದು ಅಂಚೆನೆ ಪೆಜ್ಜೆಕಾಯಿ ಪೂರ ನೀರು ಪಾಡ್ದು ಅಟಿಲ್ ಪೂರ ಮಲ್ತೊಂದು ಇತ್ತೇವೆ ಅದಾಗ ತಿಂದ್ರೆಗು ಉಂಡ್ರೆಗು ಬಾರಿ ಬಂಗ ಇತ್ತದ ಲೆಕ್ಕ ದುಂಬು ಪೂರ ಪಿಜಾಯಿ ಕೊದುಗನ ಒಂದಿತ್ತಿದ್ದು ಇಲ್ಲಡೆ ಪೂರ ಮಲ್ತು ತಿನ್ನೊಂದಿತ್ತು ಪತ್ರದ ಮಲ್ಪನು ಗಟ್ಟಿಯಾರಿ ಪುಡುಪಾಡ್ನು ಪುಂಡಿ ಮಲ್ಪನು ಕಪ್ಪರಟಿ ಮಲ್ಪನು ಬೆಚ್ಚ ಬಸ್ಸ ಬರ್ನ ಅಂಚ ಪೂರ ಮಲ್ತು ತಿನ್ನೊಂದಿತ್ತೆ ಬೊಕ್ಕ ಒಂಜಾತ್ ಹಪ್ಪಳ ಪೂರ ಮಲ್ತು ಕಟ್ಟಿದಿರ್ತೀನಿ ರೇಗದ ಪೂಲ್ ಮಲ್ಪನು ಸಾಂತಾನಿ ಮಲ್ಪನು ಒಂದು ಪೂರ ದುಂಬುದ ವಸ್ತು ಇಟ್ಟದ ಜಂಬ್ಲೆಗ ಪೂರ ಗೊತ್ತಜ್ಜಿ ಬೊಕ್ಕ ತಿಮ್ಮರದ ಚಟ್ನಿ ಮಲ್ಪನು ಕುಡುತ ಚಟ್ನಿ ಮಲ್ಪನು ದೇವದ ಏತ ಚಟ್ನಿ ಮಲ್ಪನು ದೇವದ ಕೈ ಮಲ್ಪನು ಒಂದು ಪೂರ ದುಂಬುದ ಕೈ ಕೊಡ್ತಾರ ಅಂಚೆಂಜೆ ಬರ್ಪಿನ ಪಾಕ ಪಂಡ ದುಂಬು ಪೂರ ಮರಿಯಲಗ ನರಕ ಪೂರ ಒಂದಿರ್ತದೆ ಅದಾಗ ಕಿಲೆಂಜಿ ಬೊಕ್ಕ ಉಮಿಲು ಪೂರ ಬಣ್ಣಗ ಸೀಕುಲು ಪೂರ ಜಾಸ್ತಿ ಒಂದಿರ್ತದೆ ಐಕು ಬೋಡದು ಆಟಿಕಲೆಂಜ ಬರ್ಪಿನ ಒಂಜಿ ಕ್ರಮ ಇರ್ತದೆ. ಆಟಿಕಲೆಂಜ ಬರ್ತದು ನಲ್ತದ ಪೊಂಡ ಊರ್ದ ದಾರಿದ್ರಲ್ಲಿ ಪೂರ ದೂರ ಹಾಕೊಂಡು ಬಂತಿನ ಒಂಜಿ ವಾಡಿಟ್ಟಿಗೆ ಹತ್ತಿನ ಪೊಂಡಲೇನು ಆಟಿ ತಿಂಗಳು ಅಪ್ಪೆಲ್ಲ ಕಣ್ಪೊಂಡಿಗೆ ದಯಪನ್ನಗ ಅಪ್ಪೆಲ್ಲ ಪೋಯ್ ಗಿಡ ಮಾಮಿನ ಕಣ್ಣು ಕೊಡೋಣ ಮಾಮಿನ ಕಣ್ಣು ಕೊಡೋಣ ಗೊತ್ತೈತಿ ಅಂಡ್ ಆಟಿದ ತಿಂಗಳು ಬಾರಿ ಬಂಗಾಗೆ ಬರ ತಿಂಗೋಲ್ಗೆ ಆಟಿದ ತಿಂಗಳು ಬಂಡ ಆಟಿದ ಒಂಜಿ ಲೇಸ್ ನಮ್ಮ ಮಲ್ತೊಂದುಲ್ಲ ಇದೊಂದು ನಮ್ಮ ಸುರು ಮಲ್ಪುನು ಫಸ್ಟ್ ಅಂಚಾದ ಪೂರಾ ಇಲ್ಲದಾಗಲ್ಲ ಅಕಲಿಗೆ ತೇರಿನ ಮಟ್ಟಿಡು ಒಂಜಿ ವಿಧ ಒಂಜಿ ಕಿನಿಸಿಲೇನು ಪೂರ ಮಲ್ತು ಕಂದೆ ಆರು ಸಸ್ಯಕ್ಕೆ ಬಂದಿನ ದುಂಬದಾಗಲ್ಲ ಒಂದಿಟ್ಟು ಕಾರ್ಯಕ್ರಮ ಅಂತ ನೆಟ್ಟಿಡ್ದು ನನ್ನ ಮಿತ್ತು ಮಿತ್ತಿಗೆ ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಆವಡು ಬಂದು ಒಂಜಿ ದೇವರ ಪ್ರಾರ್ಥನೆ
ಜೀವಗೂ ವಾಟ ಮುಟ್ಟಿಂದ ಎಂಚ ವಿಷದ ಅಂಶಗಳನ್ನು ಕೆಪ್ಪೋಡು ಬಂದಾಂಡ ಆ ಮರ್ದದ ಒಂಜಿ ಅಂಶ ಪಂಜಿಗೆ ಬೂರುಂಡ ಆ
12 இது Salimos para la carretera, la gente también me First prize is Shihan. प्रेम नाते पास आते प्रेम नाते पास आते मल्ला क्लास बोलो कलते एक नाते बन्यार इतना कुछ पटोड़ी देवी माता नहीं दूंगा इतने देवी माता नहीं दूंगा इतने देवी माता नहीं दूंगा इतने